ಡೈರಿ ಡೇ ಕೊಡಲ ತಿಳಿಪುಗ ಈ ಪಂತುಗು ಕೊಡರ ನಿಕಲಿನ ಮಾತಿನ ಮೋಕೆ ಹಿಡಿದುಕೊಂಡಲ್ಲ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಬಕ್ಕ ನಮ್ಮ ಟಿವಿ ಒಟ್ಟು ಸೇರಿದ ಮುಡಿನ ಈ ಪಂತುಗು ಸಾಕಾರ ಕೊರೊಂದಲೇರು ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಒತ್ತು ಸಾಕಾರ ಕೊರೊಂದಲೇರು ಸುಲ್ತಾನ್ ಗೋಲ್ಡ್ ಇಂಟರ್ನ್ಯಾಷನಲ್ ಅಂಚನೆ BA ಫ್ಲೈವುಡ್ ತುಂಬೆ ಮ್ಯಾಂಗ್ಳೂರ್ ಅಂಚನೆ ವಂಡರ್ಲಾ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಬಕ್ಕ ರಿಸಾರ್ಟ್ ಆಯ್ತ ಒಟ್ಟುಗು ಪಿರಮಿಡ್ ಹೋಮ್ ಅಪ್ಲಯನ್ಸಸ್ ಮುಂಬೈ ಅಂಚನೆ ಎಗ್ ಸಂಡೇಸ್ ಬೊಕ್ಕ ಜಸ್ಟ್ ಜ್ಯೂಸ್ ಅಂಜನೆ ಕೋಬೆ ಸ್ವಿಜ್ಲರ್ಸ್ ಮಾತಿರಗ್ಲ ಕೊಡರ ಬೊಕ್ಕರ ಸ್ವಲ್ಪ ಸಂದಾದ ಇನಿತ ಏಕೆಡ ನಮ್ಮ ತೂಂದಿತ್ತ ಒಂಜಿ ಪರ್ದು ಲೇಲೆ ಪಾಡ್ನ ಮಾರ್ಗಲಪ್ಪನ ಅತ್ತಂದಾಂಡ ತೋಡು ಮೂಸುನ ಒಂಜಿ ಕುರ್ಚೆಲೆ ವಾರೀತಿಡ್ ಕುಸಾಲ್ ಕುಸೇಲ್ ಮಲ್ಪಲಿ ಪನ್ಪಿನ ಪೊರ್ಲ ಗಂಟೆಡು ದೈಪದು ಕೊಡ್ತೇರಿ ದೀಪಕ್ ಬೊಕ್ಕ ಬಳಗದಕಲು ಅಕಲ್ನ ಕುಸಾಲ್ ಎಂಚ ಆಂಡೆ ಬಂದು ನಮ್ಮ ತೀರ್ಪುಗಾರರಿಗೆ ಎನ್ನ ಪೊರ್ತು ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರು ದೀಪಕ್ ಇರ್ನ ರೆಡ್ ಟೀಮ್ಮೇಟ್ಸ್ ನಮಕ್ ಗುರ್ತವಂತ ಗುರುಡ ಜಯಪ್ರಕಾಶ್ ತುಮಿನಾಡು ಜಯಪ್ರಕಾಶ್ ರಾಜೇಶ್ ಬರ್ಕಾಡಿ ಬಹುಶಃ ಸುಮಾರು ಜನ ಎನ್ನುದು ಪರಿ ಅವು ಪೊಣ್ಣೊಂದು ನಿಜ ಪೊಣ್ಣೊಂದು ಭಾಷೆ ಇರುವೆರಿಗ್ಲ ಸೊಲ್ಮೇಲು ಟೋಟಲ್ ಎಂಟರ್ಟೈನ್ಮೆಂಟ್ ಆಂಡ್ ಇಟ್ ವಾಸ್ ಎ ಟೋಟಲ್ ಎಂಟರ್ಟೈನಿಂಗ್ ಆಕ್ಟ್ ಪಂಚಸ್ ಮಾತ ದೀಪಕ್ ಈರೆ ದಿವಂಡರ್ ಮಾತ ಪಂಚಸ್ ಈರಡನೆ ಇತ್ತಂಡು ಬಟ್ ಇಟ್ ವಾಸ್ ಟೋಟಲ್ ಓವರ್ ಆಲ್ ತುಂಡ ಇಟ್ ವಾಸ್ ಅ ವೆರಿ ಎಂಟರ್ಟೈನಿಂಗ್ ಆಕ್ಟ್ ಜನಕುಲು ಬೂರ್ ತೆಲ್ತೊಂದು ಇತ್ತೀರು ಆ್ಯಂಡ್ ಒನ್ಸ್ ಅಗೇನ್ ದೀಪಕ್ ಈರ್ನ ಆಕ್ಟಿಂಗ್ ಎಕ್ಸ್ಟ್ರಾಡಿನರಿ ಬೋಲ್ಲ ಫ್ಲೋ ಓವರ್ ಆಕ್ಟಿಂಗ್ಲ ಮಂತಜರ್ ಅಂಡರ್ ಆಕ್ಟಿಂಗ್ಲ ಮಂತಜರ್ ಎಡ್ಡೆ ಫ್ಲೋಟ್ ಬೋಂಡು ಕಡೆ ಮುಟ್ಟಲ್ಲ ಅವೇ ಟೆಂಪರ್ ಕಂಟಿನ್ಯೂ ಮಂತೊಂದು ಪೋಯಾರು ಮಾತ್ರ ಒಂದು ಕಾನ್ಸೆಪ್ಟ್ ದ ವಿಷಯ ಪಂಪಿನಾಂಡ ಒಂದು ಕಾನ್ಸೆಪ್ಟ್ ನೆಟ್ದುಂಬು ಒಂದುವೇ ಸ್ಟೇಜ್ ರಡ್ಡು ಸರಿ ಬೈದನೆ ರಡ್ಡು ಸರಿ ಸ್ಕೂಲ್ ಟೀಚರ್ ಕುಡ್ಚಿಯಲ್ಲ ಅಮ್ಮೆ ರಡ್ಡು ಸರಿ ಬತ್ತಂಡು ಬೊಕ್ಕ ಸ್ಕೂಲ್ ಟೀಚರ್ಲ ಪೆಟ್ಟಿಸ್ಟ್ ಅಮ್ಮೆ ಹೊರ ಬತ್ತನ ನೆಲ್ಲು ನಕಲು ಹೊರ ಮಂತಿತ್ತೇರು ಅಂಚೆ ಒಂದು ಕಾನ್ಸೆಪ್ಟ್ ಒಂದು 4th ಟೈಮ್ ಸ್ಟೇಜಿಗೆ ಬೈದಿನ ಕಾನ್ಸೆಪ್ಟ್ ಒಂಚೂರು ಚೇಂಜ್ ಮಾಡ್ಕೊಡಿತ್ತನು ದೀಪಕ್ ಮಾತ್ರ ಓವರ್ ಆಲ್ ದೀಪಕ್ ಇಟ್ ವಾಸ್ ಅ ಫ್ಯಾಂಟಾಸ್ಟಿಕ್ ಪರ್ಫಾರ್ಮೆನ್ಸ್ ಹ್ಯಾಟ್ಸ್ ಆಫ್ ಸ್ವಲ್ಪ ಗುರುವಣ್ಣ ಎರೆಗೆಂಚಾಣ ಯಾನ್ ಕಾನ್ಸೆಪ್ಟ್ ದುಮ್ಮದ ತೂತಿಜಿ ಎಂಗ್ ಬಾರಿ ಖುಷಿ ಆನ್ ಯಾನ್ ಬೊಕ್ಕ ಇತ್ತೆ ಗೊತ್ತಾಪಿ ನೀನು ಗುಡ್ಲಾಡ ಜಾಯಗೆ ಜನಕುಲು ಜಾಸ್ತಿ ಪರ್ಪೇರು ಬಂದು ಪರ್ಪಿನಕಲೇನು ತೂಂಡ ಜನಕುಲೆ ಖುಷಿ ಅಂಚ ಜನಕುಲು ಜಾಸ್ತಿ ಪಾಡ್ನ ತೋಚು ವೆರಿ ಎಂಟರ್ಟೈನಿಂಗ್ ಲೈಟ್ ಸ್ಕ್ರಿಪ್ಟ್ ಪ್ರೆಸೆಂಟೇಷನ್ ಪಕ್ಕಾ ಪರ್ಫೆಕ್ಟ್ ಪ್ರೆಸೆಂಟೇಷನ್ ಕ್ಯಾರೆಕ್ಟರೈಸೇಷನ್ ವೆರಿ ನೀಟ್ ಇತ್ತಂಡು ಪಕ್ಕಾ ಸ್ಟ್ರಿಕ್ಟ್ ಟೀಚರ್ ಒಂಜಿ ಪಾಪದ ಲೆಕ್ಚರರ್ ಇಡ್ನ ಕ್ಯಾರೆಕ್ಟರ್ ವೆರಿ ವೆಲ್ ಪ್ರೆಸೆಂಟೆಡ್ ಸ್ಕ್ರಿಪ್ಟ್ ಇಸ್ ಓಕೆ ಬಟ್ ವೆರಿ ವೆಲ್ ಪ್ರೆಸೆಂಟೆಡ್ ಹ್ಯಾಟ್ಸ್ ಆಫ್ ಥ್ಯಾಂಕ್ ಯು ವಿಜಯಣ್ಣ ನಿಕ್ಲೆಗ್ ಕುಡರ ಶಾಸ್ತ್ರ ಬುದ್ಧಾಶ್ವರ ಕ್ಷೇತ್ರಕ್ಕೆ ವೆಲ್ಕಮ್ ಅಂತಂದ್ರೆ ಶೋಭಾಲಯನ್ ಯಾನ್ ಮಿಸ್ ಮಾಡ್ತಾ ಇರ್ತಾರೆ ಇಂದು ಪ್ಲೇಟ್ ಒಂದು ಇತ್ತದ ನಿಕ್ನ ಆ್ಯಕ್ಟೆಡ್ ಒನ್ ಆಫ್ ದ ಮೇನ್ ಪಾಯಿಂಟ್ಸ್ ಬಂದಾಗ ಆ ರಾಜೇಶ್ ಪೊಣ್ಣೊಂದು ಜನಕ್ಲೆ ಗೊತ್ತಾನಾಗ ಒಂಚೂರು ಅಡೇನೆ ಒಂದು ಮಲ್ಲ ಸಾಸ್ ದೆತ್ತದ ಕುಲ್ಲು ಆತ ಲೈಕ್ ಮೇಕಪ್ ಆ್ಯಂಡ್ ಐ ಕ್ಯಾನ್ ಬಿಲೀವ್ ದಟ್ ಯುವರ್ ರಾಜೇಶ್ ಸೂಪರ್ ಆ್ಯಂಡ್ ಓವರ್ ಆಲ್ ದ ಆ್ಯಕ್ಟ್ ವಾಸ್ ವೆರಿ ಗುಡ್ ಶಿವಣ್ಣ ಪನ್ಲಕ್ಕೇನೆ ಒಂದು 2-3 ಸತಿ ಆತ ನಿಂಚಿನೆ ಕಾನ್ಸೆಪ್ಟ್ ಮಾತ್ರ ಎಂಕದೆಲ್ಲ ಬೋರ್ ಆಗಿ ಇನ್ನು ಪಂಚಸ್ ಲೈಕ್ ಇತ್ತಂದು ಆ್ಯಂಡ್ ಇಟ್ ವಾಸ್ ವೆರಿ ನೈಸ್ ಎನ್ನ ಲೆಕ್ಕ ಟೇಬಲ್ ನಡು ದೀತಿನ ಒಂಚೂರು ಹೆಂಗೆ ಇರಿಟೇಟ್ ಆಗುತ್ತೆ ಬಿಕಾಸ್ ನಿಕಲ್ ಆ್ಯಕ್ಷನ್ಸ್ ಒಂದು ಕರೆಕ್ಟ್ ತೂರೆ ಆತಿಸಿ ಬಟ್ ಓವರ್ ಆಲ್ ಅ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಗುರು ಕಿರಣ್ ಸರ್ ಪಂಡೇರ್ ಹೆಂಗೆ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಲೈಕ್ ಅಂಡ್ ಅಂಚೆ ಅದು ಐ ಥಿಂಕ್ ಹ್ಯಾಟ್ಸ್ ಆಫ್ ವೆರಿ ಗುಡ್ ಸೆಕೆಂಡ್ ರೌಂಡ್ ನನ್ನ ಲೈಕ್ ಒನ್ ಪ್ಲೇ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸ್ವಲ್ಪ ಚರಿಷ್ಮಾ ರೈ ಇರೆಗೆಂಚಾಣ ನಮಸ್ಕಾರ ಏನ ಫೇವ್ರೆಟ್ ಆ್ಯಕ್ಟ್ ದ ಪೂರ ಆ್ಯಕ್ಟ್ಸ್ ಇಲ್ಲ ಬೆಸ್ಟ್ ಆ್ಯಕ್ಟಿಂಗ್ ಸೂಪರ್ 3 ಜನಕ್ಲ all 3 of you all were very good and the punches were very good. Thank you. ರಶಿಮಾ ಅಲ್ವಾ ಎಂಚಾಂಡಿರೆಗ್ ನಮಸ್ಕಾರ ಎಂಕ್ ದೀಪಕ್ ಈನ ಆಕ್ಟಿಂಗ್ ಬಾರಿ ಲೈಕ್ ಇಟ್ ಅಂಡ್ you look like a proper drunk. ಈನ ಕಣ್ಲ it was all red and you know your shirt was wet. Bari like it. The act, the punches, little bit yank. I couldn't understand in between because you know the you were doing the drunkard act.
few words I couldn't understand, but acting bari like it in all three of you. Congratulations. Thank you. ಸೊಲ್ಮೆಲು ನಿಖಿತ ಪುಂಜ ಏರಿಗೆಂಚಾನು ಸ್ಟಾರ್ಟಿಂಗ್ ಇರ್ದ ಎಂಡ್ ಮುಟ ನಿಕುಲ ಎಂಕ್ಲೆನ್ ಎಂಟರ್ಟೈನ್ ಮಾಡ್ತಾರೆ. ಐ ಥ್ಯಾಂಕ್ ಯು ನಿಕುಲ ಮಾತಿರಲ್ಲ ಆಕ್ಟಿಂಗ್ ಕಾಸ್ಟ್ಯೂಮ್ ಬಾರಿ ಶೋಕ್ ಇತ್ತಂಡು ಸ್ಪೆಷಲಿ ಡ್ರಂಕರ್ಡ್ನ ಆಕ್ಟ್ ಮಂತಿನಾರು ఒక ಡೆಫಿನೆಟ್ಲಿ ಮುಲ್ತ ಆಡಿಯನ್ಸ್ಗೆ ಗುರು ಕಿರಣ್ ಸರ್ ಪನ್ನೆ ಅಂಚ ಮಾತೆಗಳ ಪರ್ತಿನಾಗಲ ಆಕ್ಟಿಂಗ್ ಬಾರಿ ಖುಷಿ ಆಪಿನ್ ಮಾತೆಗಳ ಬುಡ್ದು ಬುಡ್ದು ತೆಲ್ತೊಂದಿತ್ತೇರು. ಕಂಗ್ರ್ಯಾಚುಲೇಷನ್, ಆಲ್ ದ ಬೆಸ್ಟ್. ಸೊಲ್ಮೆಲು ನಿಜವಲ್ಲ ನಮ್ಮೊಂಜಿ ಪೆರ್ಮೆಂದ ಬನಲ್ಲಿ ದೀಪಕ್ ನಂಚಿತ್ತಿನ ಕಲಾವಿದರು ನಮ್ಮೊಟ್ಟುಗುಲ್ಲೇರು ಅಂಚಿನ ಸುಮಾರು ಕಲಾವಿದರೇನೆ ಆ ಇರೆತ ಅಡ್ಡೋಡಿ ತಿನ್ನಕಲೇನು ಬಲ್ಪೋಗನ್ ಮೇಲೆ ಕೆಲಸ ಮಲ್ತೊಂದುಲ್ಲೇರು ವಿಜಯನಾಥ್ ವಿಠಲ್ ಶೆಟ್ಟಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದುಂಡು ಮಲ್ಲ ಒಂಜಿ ತಾಟಿ ಬಹುಶಃ ಗುರುವಣ್ಣೆ ಕೊಡದಾದನ ಪಂಡ್ರೆ ಬೈಕೊಂದುಲ್ಲರು ವಿಜಯಣ್ಣೆ ರಾಜೇಶನ್ ಬುಗರ್ನಾಗ ಆ ನಾಚಿಕೆ ಮಲ್ಪನ ಪುಣ್ಣುಲಕನೇ ಹೇಳ್ತಾರೆ. ರಿಪೀಟ್ ఓకే ఒక కుడోజి డేంజర్ ఉండు ఇత్త మొక్కల పొన్నులు ఇత్తద పొన్నుల్ల కుడినక్లేం లైక్ మల్పర సుమల్తద నెక్స్ట్ జనరేషన్ కు రాంగ్ ಮೆಸೇಜ್ ಕೊರೋದು పొట్టు ಖಂಡಿತ ಆ ಒಂಜಿ ಸಂದೇಶ ಪೋಪಿನ್ ಬರ್ಚಿ ಒಂಜಿ ಮದಿ ಪೋಪಿನ್ ಬರ್ಚಿ ಮಾತೆರೆಗಳ ಕೊಡರ ಸೊಲ್ಮ ಸಂದ ಒಂದುಲ್ಲ ಸಾಕಾರ ಕೊರೊಂದು ಪುನಃ ನಮ್ಮ ಪ್ರಾಯೋಜಕರ ಸಹ ಪ್ರಾಯೋಜಕರಿಗೆ ಮಾತೆರೆಗಳ ಸೊಲ್ಮ ಸಂದಾದ ಇನಿತ ಹೇಗಿರ್ದಾಗತ್ತೊಂದುಲ್ಲ ಸೊಲ್ಮೆಲು